ಬೇಲೆ ಬಂಡ ಒಂದೇ ಬೇಲೆ ಇಡತ್ತು ಸಾಧಾರಣ 1997 ಬಕ್ಕ ಒಂದು ಫಿಶರೀಸ್ ಕೋಪರೇಟಿವ್ ಸೊಸೈಟಿ ಇತ್ತು. ಓಕೆ ಹೊಸಪೇಟೆ ದಂಡ್ರ ಇಡ್ತು ಆಯ್ತು. ಒಂದು 15 ವರ್ಷ ಬೇಲೆ ಬಂತಿದ್ದೆ. ಓಕೆ ಇದು ಬಕ್ಕ ಇದು ಬಿಡೋದಾದ ಬತ್ತಿನ ಸಂದರ್ಭ ಬರ್ತದೆ ಅಂಡ ಒಂದಿನದು ಒಂದು ಏರಿಯಾ ಅಂಕಲ್ನ ಕರ್ನಾಟಕ ಕೇರಳದ ಬಾರ್ಡ್ರು 3 ಲ್ಯಾಂಗ್ವೇಜ್ ಕನ್ನಡ ಶಾಲೆ ಕಲ್ತದೆ. ಮಲಯಾಳದ ಗಂಧ ಗಾಳಿ ಎಂಗ್ಲೇ ಗೊತ್ತಿತ್ತು. ಅವಾಗ ಐಟಿ ಎಂಗ್ಲೆ ಮಿತ್ತುದಾದ ಬೋರ್ಡ್ ಎಂಗ್ಲೆ ಮಲಯಾಳಡೆ ಸಂಭಾಷಣೆ ಬಡಪ್ಪ ಪೂರ ಅವು ಬಾರಿ ಬಂಗ ಅದು ಬೋನಾಗ ಹೆಂಗ ಬ್ರೋದ ಆಗುತ್ತೆ. ಓಕೆ 15 ವರ್ಷ ಸರ್ವಿಸ್ ಬಂತು ನಾ ಬೇರೆ ಅದಕ್ಕೆ ಹೆಂಗೆ ಸಡನ್ ಇತ್ತವಲ್ಲ ತುಂಬ ಸಿಂಡಿಕೇಟ್ ಬ್ಯಾಂಕ್ ಉಪ್ಪನಾಗ ಆಯ್ತು ಬಿಸ್ನೆಸ್ ಕರೆಸ್ಪಾಂಡೆಂಟ್ BC ಬಂದಿದೆ ನನ್ನ ನೇಮಕ ಅಂತದ್ದು. ಓಕೆ ಐಟು ಒಂಜಿ ಸಾಧಾರಣ ಇತ್ತಲ್ಲ ಐಟೆ ಉಳ್ಳೆ ಇತ್ತ ಸ್ವಲ್ಪ ಬೇಲೆ ಮಲ್ತು ಹೊಸಂಗಡಿ ಬ್ರಾಂಚ್ ಉಳ್ಳೆ ಕೈತಟ್ಟಿಗೆ ನಾನು ಒಂದು ಡಿಶ್ದ ರಿಪೇರಿ ಬರುವ ಕೆಲವು ತೊಂದರೆ. ಓಕೆ ಸಮಯ ಅವಕಾಶ ತಿಕ್ಕ ಒಂದು ಹ್ಯಾಬಿಟ್ ಅನ್ನ ಅಪಗಂಡ ಮಗೆ ಮಾತ್ರ ಏರ ಅಮ್ಮರ್ ಲೆಡ್ ಟ್ಯಾಲೆಂಟೆಡ್ ಅಂದ ಅಲಂಕಾರ ಕೃಷಿ ಒಂಜಿ ಟ್ರೈನಿಂಗ್ ಕೋರ್ಸ್ ಅಲ್ಪ ಮಲ್ತಿರಾಗಿ. ಓಕೆ ಐಟಿ ನೆಟ್ ಎಂಕೊಂಜಿ ಟ್ರೈನಿಂಗ್ ಡಿಗ್ರಿ ಮಲ್ಪೆರವದೆ ಅನ್ನೊಂದು ಅಂಗಡಿ ಶಾಪ್ಲ ಬಂತೆ ಬೇಕರಿ ಅಪ್ಪ ಎಡ್ಡೊಂಜಿ ನಿರ್ತದೆ ಆಂಡ ಇಂಟ್ರೆಸ್ಟ್ ಕಮ್ಮಿ ಅಂತ ನೆನಪಂಡ ಬಿಸ್ನೆಸ್ ಮುಲ್ಪ ಹಳ್ಳಿ ಏರಿಯಾ ಒಂದು ಸಿಟಿ ಇಡ್ತಾನೆ ಮಾತ್ರ ನಡಪು. ಓಕೆ ಬೊಕ್ಕ ಐತ ಬಗೆ ಮಂಡ ಅಂಜಿನ ಗ್ಲಾಸ್ ಸಾಂಗ್ ಕೂಡ ಇರ್ದಿಲ್ಲ ಅಕ್ಲಾಗ್ಲಾಗ ಇಲ್ಲಾಡು ಅಲಂಕಾರ ಮಂಡ ಮಾತ್ರ ತೋದಿಲ್ಲಕ ಅವು ಕಾಂಕ್ರೀಟ್ ಮೀನ್ ಮಂತ್ರ ಏತ್ ವರ್ಷ ಎಲ್ಲ ದಾಲ 15 ವರ್ಷ ಗ್ಲಾಸ್ ಹಿಡಿದ ಅಂಗಡ ಇನ್ನು ಓರೋಗಾರ ನೀರು ಚೇಂಜ್ ಬೊಕ್ಕ ಈಗ ಬಡ ಫುಡ್ ಲಿಮಿಟ್ ಮಾಡೋಡು ಆಕ್ಸಿಜನ್ ಬೇಡ ಏರೋಟರ್ ಮಾಡೋಡು ಇದ್ದು ನಾವು ಮೀನು ನಶಿಸಿ ಹಾಳಾದ್ಬೇಕು ಸೈಪುಂಡು ಜಾಗ್ರತೆ ಕೆಲವರು ಸಾಂಗ್ ಒಟ್ಟಾಸಿ ಇದ್ದಿಲ್ಲ ನಮ್ಮ ಟಾಂಗಿನ ಸಂಕಟ ಏಪಗಳು ಒಂದು ಬ್ರೀಡಿಂಗ್ ಆದ ಅವು ಕಿನ್ನಿದಿ ಒಂದು ಪೂರ ತೋಯ್ಕೋಲೆ ಕಂಡ ಗ್ಲಾಸ್ ಬಾಡ್ದಿ ಓಡಾಪನು ಎಂಕ್ಲಂಚ ಪೂರ ಮಲ್ಪೆರ ಪೋಯ್ಯ ಬಗಿತ್ತ ಮಗನ ಒಂಜಿ ಟ್ಯಾಲೆಂಟ್ ತೂದು ಒಂಜಿ ಪ್ರೋತ್ಸಾಹ ಕೊರಂದಿಲ್ಲ. ಕರೆಕ್ಟ್ ನಾವಂಡ ನವ ಜಾಗ್ರತೆ ಬೋರ್ಡ್ ಐತಲ್ಲ ಅವಂದ ಡಿಪಾರ್ಟ್ಮೆಂಟ್ ಆಗ್ಲ ಸಪೋರ್ಟ್ ಇತ್ತನ ಮಾತ್ರ ನಾ ಇಂಜಿನಿಯರ್ ಪೂರ ಪತ್ತೆರ ಬಿಡ್ತಿರತ್ತ ಇಜ್ಜಿನ ಕೆಲವರು ಅಬ್ಜೆಕ್ಷನ್ ಮಾಡ್ಪನಕ್ಲ ಉಳ್ಳೇರು ಎಂಕ್ಲ ಏನು ಪೂರ ಕೇರ್ ಮಾಡ್ಪಿದ್ದೆ ಜನಕ್ಲ ಪ್ರೊಟೆಕ್ಷನ್ ಬಾಡದು ರಾತ್ರಿ 10 ಗಂಟೆ ರಾತ್ರಿ 11 ಗಂಟೆ ರಾತ್ರಿ ಎಲ್ಲ ಲೆಪ್ಪುನಕ್ಲು ಉಳ್ಳೇರು ಒಂಜಿ ಫೋನ್ ಬಂದದ್ದು ಎಂಕ್ಲ ಇಲ್ಲದಲ್ಲ ಒಂಜಿ ಉಚ್ಚುಕೊಂಡು ಎಂಚಿನ ಗೊತ್ತಿಜ್ಜಿ ಬತ್ತ ಬಲೇದು ಇಲ್ಲದಾಗ್ಲು ಪೂರ ಪಿದಾಯಿ ರಾತ್ರಿ 12 ಗಂಟೆ ಮಟ್ಟ ಆಗ್ಲೇ ನಿದ್ರೆ ಬರದು ಲೈಫ್ ಐಕ್ ಬಡ್ದು ಎಂಕ್ಲು ಪೋದ ಜಾಗ್ರತೆ ಪತ್ತದು ಎಂಕ್ಲ ಕೈಕಿದಕ್ಕೆ ನಾಕ್ಲಿಕ್ಕೆ ಸಮಾಧಾನ ಉಂಟು ಕೊನೆ ಇರುತ್ತಾನೆ. ಮಾತ್ರ ಕಾಸದ ವಿಷಯ ಕಾಸು ಬಡದು ಪೋಪನದ್ದು ಅಕ್ಲು ಕೊರನೆಂದೇ ತೊಗೊಂಡು ಪೆಟ್ರೋಲ್ದ ಕಾಸು ಕಂಡು ಡಾಲ ಕೊರಿಯರ್ನ ಮತ್ತೆ ಕಾಸು ಈತೆ ಬಂದ್ರೆ ಎಂಕ್ಲು ಕೇವಲಜ್ಜಿ ಅಕ್ಲು ಪಂಚಿ ಅದು ಕೊರನೆಂದೇ ತೊಂದರೆ ಮತ್ತೆ ಎಂಕದಲ್ಲ ಇಟ್ಟಿದ್ದಾಲ ಶೇರ್ಲಜ್ಜಿ ದಾಲಜ್ಜಿ ಆಡಿ ಅನ್ನದಕ್ಕೆ ಬೆಣ್ಪುಳಿ ಅನ್ನ ಜೋಗ್ಲಿ ಸಾಂಗ್ ಅವತ್ತೆ ಪಂಡ ಎಡ್ಡೆ ಬೇಲೆ ಪಂಡ ಐಟ್ ರಡ್ಡು ಜೀವಲ ಒರಿಪಾವನ ಅಂಚಿನ ಒಂಜಿ ಸಾದಿ ಪಂಡ ಜನಕ್ಕುಲೆಲ್ನ ಒಂಜಿ ರಕ್ಷಣೆ ಮಲ್ಪೇರು ಐತೊಟ್ಟಿಗೆ ಉಚ್ಚುಲ್ನ ಒಂಜಿ ರಕ್ಷಣೆ ಮಲ್ಪೇರು ಪಂಡ ಒಟ್ರಾಸಿತ ಕೆಲವೆರದಾದ ಪಣ್ಣಾಗ ಹುಚ್ಚು ಬತ್ತನೊಟ್ಟಿಗೆ ಐನಿಗೆ ಕೆರ್ದು ಹಾಕದು ಕೆರ್ದು ಮಾತಾಡೇರಿ ಬಟ್ ಒಂದು ಒಂಜಿ ರಕ್ಷಣೆದ ಬೇಲೆ ಅಂಚ ಐನು ಹಿಡ್ದವರ ಎಡ್ಡೆ ವಿಷಯ ಒಂಜಿ ಪ್ರೋತ್ಸಾಹ ಕೊರಡೆ ಆಪುಂಡು ನಮ್ಮ ಅಪ್ಪ ಮೇ ಆದುಪ್ಪನಾಗ ಪ್ಲಸ್ ಊರ್ದಕ್ಕಲ ನಿಜವಾದ ಪ್ರೋತ್ಸಾಹ ಕೊರಡು ಬಟ್ ನನಾನ್ಲ ಕೊರುವೇರು ಫ್ಯೂಚರ್ ಅದೇ ಅದೇ ಅಂದ ಕಲ್ತೊಂದುಲ್ಲ ಎನ್ನ ಮಟ್ಟಿಗೆ ಎಂಕ್ ಬಡ ಮೇರಪ್ಪ ಸಾಧಾರಣದ ರತ್ತೆ ಎಂಕ್ಲೇ ಬಡೇನತ್ತೆ ಜ್ಯೋತಿಷ ಊರಿಗಿಡಿ ಕರೆಕ್ಟ್ ನಂಗೆ ತೆರೆದು ಕೊಡು ನನವರಿಗೆ ಬಡದಿತ್ತು ನನವರಿಗೆ ಕಷ್ಟ ಹಿಡಿತನ ಕೇಂದ ಪನ್ಪಾರೆ ಬಾಡನ ವ್ಯವಸ್ಥೆ ಪನ್ಪಾರೆ ನಮ್ಮದಲ್ಲಿ ಕಾಸು ಮಲ್ಪನದ್ದು ಕರೆಕ್ಟ್ ಬಂಡ ಒಂಜಿ ಕಲ್ಪೊಡೊಂದು ಇರೇ ಒಂಜಿ ಆಸೆ ನಾನು ಇನ್ನು ಬಿಟ್ಟ ಬಂದ್ರೆ ಬೇಲೆಡು ಹೋಗಿ ಕಾಸು ಮಲ್ಪನ ಬೇಲೆನ ಬಂದಿದ್ದಿ ಯಾನ್ ಬೇಲೆ ಮಲ್ಪನ ನಂಗೆ ಏತೋ ಲಕ್ಷ ರೂಪಾಯಿ ಬಂತದೆ ಅಂಜಿನ ಬೇಲೆಗೆ ಕೈ ಬಾಡು ಬಟ್ ಈರ್ನ ಒಂಜಿ ಇಂಟ್ರೆಸ್ಟ್ ಒಂಜಿ ಕಲ್ಪೋಡು ಕಲ್ತದ್ದು ನಂಗೆ ತೆರಿನ ವಿದ್ಯೆ ತೆರಿಯೋಡು ತೆರಿಯೋಡು ಅವು ಅಂದ ಕರೆಕ್ಟ್ ಜನಲ ದಿಕ್ಕದು ಕಲ್ಪೋಣ ಅಂದ ದಾಲ ದೆಪ್ಪುಡದು ಪಂದು ಕೊರ್ಪೇರಾರು ದೀಕ್ಷೆ ಕೊರ್ನಾರು. ಓಕೆ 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 ಎಂಕಲ ಲಿಮಿಟ್ ಎಂಕಲ ಯೋಗ ಬೊಕ್ಕ ಜ್ಯೋತಿಷ್ಯ ಅದೇ ಡಿಶ್ ರಿಪೇರಿ ಅದೇ ಬಿಸ್ನೆಸ್ ಕರೆಸ್ಪಾಂಡೆಂಟ್ ಪೋಸ್ಟ್ ಮ್ಯಾನ್ ಅದು ಎಲ್ಲ ರಜೆ ಇರ್ತಾರೆ ಐಕ್ಲ ಬೊಪ್ಪ ಓಕೆ ಎಂಕಲ ಮಾತು ಬೇಲೆಕ್ಲ ತಯಾರಾದ ಪಗೇರಂಜಿ ಸಕಲ ಕಲಾವಲ್ಲ ಬೆಂದವನಲ್ಲಿ ಅದೇ ಮಾತ ಬೇಲೆಲ್ಲ ಈರೋಲ ಪಗ ಪೂಜೆದ ಬೇಲೆಲ್ಲ ಮಾಡ್ಕೊ ಪೂಜೆದ ಬಂಡ ಗಣಹೋಮ ಮಲ್ಪುಣ ಎಂಕಲಿ ಯಾನೇ ಮಲ್ಪುಣ ಅದೇ ಅವಶ್ಯಕತೆ ಇದ್ರೆ ಧರ್ಮಗೆ ಮಲ್ಪುಣ ದಾಲ ಖರ್ಚಿಲ್ಲ ಅವಳೊಂದು ಸೇವೆ ಓಕೆ